ಫ್ರೆಂಡ್ಸ್ ಯಾನ್ ನಿಖಲ್ ನಮ್ಮ ಓಕೆ Ashwin Kayyar ನಮ್ಮ ಇನಿ ಆಲ್ಬಮ್ ಸಾಂಗ್ ಡೆವೋಷನಲ್ ಆಲ್ಬಮ್ ಸಾಂಗ್ ದ ಶೂಟಿಂಗ್ ಬೈದ ಇತ್ತೆ ನಡ್ತೊಂದುಂಡು ಶೂಟಿಂಗ್ ಇತ್ತೆ ನಮ್ಮ ಓಲ್ ಪಂಡ ಗೊತ್ತಾಪುಂಡು ಪ್ಲೇಸ್ ಗೊತ್ತಾವು ಅಂಚ ಗೊತ್ತಾವಂದು ನೇತ್ರಾವತಿ ಬ್ರಿಡ್ಜ್ ತಲ್ಪ ಉಳ್ಳ ಬ್ರಿಡ್ಜ್ ತಲ್ಪ ಒಂಜಿ ಶೂಟಿಂಗ್ ಉಂಡು ಅಲ್ಪ ಪ್ಲೇಸ್ ಎಡ್ಡೆಜ್ಜಿ ಆಮೇಟ್ ಫುಲ್ ಕಚ್ಚರ ನೀರು ಬರೋದುಂಡತ ಅಂಚದ್ದು ಆಮೇಟ್ ಶೂಟಿಂಗ್ ಅಲ್ಪ ಎಡ್ಡೆ ನೀರು ತಲ್ಪ ಓಕೆ ನಾಯಿಲುಳ್ಳ ಮತ್ತು ತೂಕ ಶೂಟಿಂಗ್ ಐತೆ ಆವೊಂದುಂಡು ಒಂಜಿ ಕಾಲುವಾಸಿ ಉಂಡು ನನ್ನೆಲ್ಲ ಉಂಡು ನಮ್ಮ ಟೀಮ್ ದಾಖಲು ಎದುರು ಪೋಂದುಳ್ಳೇರು ಯಾನು ಮಾತ್ರ ಒರಿಯ ಬಾಕಿ ಬಿರಾವುಡು ಬಟ್ ಅಕ್ಕಲು ಬಲ್ತೀರು ಅಲ್ಲ ಅಕ್ಕಲು ಬರ್ತೀನತ್ತು ಯಾಣೆ ಸ್ಲೋ ಮಲ್ತೀನಿ ಅಂಚದು ಸ್ಲೋ ಉಂಡು ಬೊಕ ಅಕ್ಕಲು ಕರೆಕ್ಟ್ ಸ್ಪೀಡ್ ಪೋಂದುಳ್ಳೇರು 5 ಮಿನಿಟ್ ನೇತ್ರಾವತಿ ತೂಕ ಎಂಚ ಉಂಡು ಮಿತ್ತಿಡ್ದು ತಗೊಂಡು ಬರ್ರೆ ಆಂಡ ಮೊತ್ತ ಎಂಚ ತೋಜುಂಡು ಅವು ಗೊತ್ತಾವಡತ್ತ ಪ್ಲೇಸ್ ಭಯಂಕರ ಉಂಡು ಮಿಡಲ್ಡುಳ್ಳ ರಡ್ಡ್ ಬ್ರಿಡ್ಜ್ ಇತ್ತಲ್ಲ ಯಾನಿಂಚ ಎದ್ರದು ಪೋದು ಯಾನು ನೇತ್ರಾವತಿ ಸುದತಲ್ಪ ಗತ್ತಿ ಯಾನು ಸುದತಲ್ಪ ಮುಲ್ಪ ಮಲ್ಲೆಜ್ಜಿ ಕ್ಲೀನ್ ಉಂಡು ಒಂಚೂರು ದಾಲ ವೇಸ್ಟ್ ದಾಲೆಜ್ಜಿ ಕ್ಲೀನ್ ಉಂಡು ಒಂದು ಏರ್ ಬನ್ನಿ ಓಕೆ ಆತ ಕ್ಲೀನ್ ಇಜ್ಜಿನ್ಲ ಅಲ್ಪಡ್ದು ಓಕೆ ಅಲ್ಪ ಹೆಡ್ ಇಜ್ಜಿ ಪ್ಲೇಸ್ ನಮ್ಮ ಹೋಯ್ ಲೊಕೇಶನ್ ಆಡೊಂದು ಹೋಗ್ತೀನಿ ಲೊಕೇಶನ್ ತೊಕ್ಕೊಂಡು ಬ್ರಿಡ್ಜ್ ಸ್ವಲ್ಪ ಒಂಜಿ ಲೊಕೇಶನ್ ಉಂಡು ಆಡೆಗೆ ಇಂಚನೆ ನಡ್ತೊಂದು ಹೋಗ್ತೀನಿ ಬ್ರಿಡ್ಜ್ ಸ್ವಲ್ಪ ಒಂಜಿ ಎಡ್ಡ್ ಒಂಜಿ ಪ್ಲೇಸ್ ಉಂಡು ಮಣ್ಣೊಂದಿತ್ತೇರು ಅಂಚ ಅದು ನಾವು ಪೋವೊಂದುಲ್ಲ ಬ್ರಿಡ್ಜ್ ಅಡಿಗೆ ತೂಕ ಎಂಚುಂಡು ಪ್ಲೇಸ್ ಬಂದು ಕೈಟ್ ಒಂಜಿ ಬ್ಲೂಟೂತ್ ಡಿವೈಸ್ ಉಂಡು ಸಾಂಗ್ ಪ್ಲೇ ಮಲ್ಪೇರೆ ದಾಪಂಡ ಶೂಟಿಂಗ್ ಮಲ್ಪನಾಗ ಇಂದು ಬಾಡತ್ತ ಸಾಂಗ್ ಪ್ಲೇ ಮಲ್ಪೇರೆ ಐಕಾದ ಬ್ಲೂಟೂತ್ ಉಂಡು ಬ್ಲೂಟೂತ್ ಏತದ ಗೊತ್ತಿದ್ದೆ ಒಂದು ಕಮ್ಮಿದ ಉಂಡು ಕಮ್ಮಿದ ಅಂಡ ಸೌಂಡ್ ಎಡ್ಡ್ ಉಂಡು ಐತೆ ಶೂಟಿಂಗ್ ಅರ್ಧ ಆಯ್ತು ಕಾಲು ವಾಸ್ತಿ ಕಂಪ್ಲೀಟ್ ಆಗ್ತದೆ ನಮ್ಮ ಕ್ಯಾಮರಾಮ್ಯಾನ್ ಟೂ ಒಂದುಲ್ಲ ದಾದ ಮಲ್ತೀನಿ ಕ್ಯಾಮರಾಮ್ಯಾನ್ ಒಂದು ಹಾಯ್ ಮಲ್ಪದ ಒಂಜಿ ಆ್ಯಕ್ಟರ್ ಹಾಯ್ ಮಲ್ಪದ ಇನ್ನು ರೊಕ್ಕ ಸೇರ್ಲಿಕ್ಕೆ ರಕ್ಷಿದು ಎನ್ನೊಂಜಿ ವ್ಲಾಗ್ ಉಂಟು ಬರೋದು ಹಾಯ್ ಮಲ್ಪಲೆ ಮುಲ್ಪ ಶೂಟಿಂಗ್ ರೆಡಿ ಆದಿತ್ತ ಆಪತ್ತಿಗೆ ಆ ಸೈಡ್ ಟ್ರೈನ್ ಪೋಪಿನ ತೋಜುಂಡು ನಿಗ್ಲಾಗ ತೋಜುಂಡ ಟ್ರೈನ್ ಯಾಪಳ ಸ್ಲೋ ಹೋಗ್ತೀನಿ ಮಾರ್ರೆ ದಾಪಂಡ ಮುಲ್ಪ ಯಾಪಳ ಸ್ಲೋನೇ ಅಂಡ ಬೋರ್ ಆಪುಂಡು ಕುಲ್ಲುನಾಕ್ಲಾಗ ಯಾಪಲ್ಲ ಇಟ್ಟು ಬೋರ್ ನಮ್ಮ ಕಾಲೇಜ್ ಹಿಡ್ದು ಬರೋದು ಇಟ್ಟು ಅಂಡ ಬೋರಿಂಗ್ ಮುಲ್ಪ ಮಾತ್ರ ಒಂಚೂರು ಸ್ಲೋ ಅವ ಇಂದು ಕಚ್ಚರ ನೀರತ್ತು ಆಂಡ್ಲ ಒಂಚೂರು ಪಚ್ಚೆ ಪಚ್ಚೆ ಉಂಡು ಗುಂಡಿಪ್ಪು ಮತ್ತೆ ಸುದ್ದಿತ್ತು ನಾವಿಟ್ಟು ಮಾತ್ರ ಶೂಟಿಂಗ್ ಉಂಡು ನಮ್ಮ ಆ್ಯಕ್ಟರ್ಗೆ ಇತ್ತ ಪೋಯರ್ ಉಂಡು ಐತೆ ಮುಲ್ಪ ಸೀನ್ ಮಾತ್ರ ತೋಜಾವಜಿ ಒಂಜಿ ಸಸ್ಪೆನ್ಸ್ ಇಪ್ಪಡತ್ತ ಆನಿಲ್ಲ ಅಂಚನೆ ಒಂಜಿ ಸಸ್ಪೆನ್ಸ್ ಬಂದಿತ್ತೆ ಇನಿ ರಿಲೀಸ್ ಆಗ್ತಂಡು ಸಾಂಗ್ ಇನಿ ಪಂಡ ಯಾಣ ಅಪ್ಲೋಡ್ ಮಾಡ್ತೀನಿ ಬೇತೆ ಡ್ಯಾಮುಡು ಅಂಚದಿಪ್ಪನಾಗ ಡಿಸ್ಕ್ರಿಪ್ಷನ್ ಒಂಜಿ ಲಿಂಕ್ ಉಂಡು ಮೋಕೆ ದರಸಿ ಮೂವಿ ಇಂದು ಆಲ್ಬಮ್ ಸಾಂಗ್ದ ಅವೆಂಡ್ಲ ತೋದು ಸಪೋರ್ಟ್ ಮಲ್ಪಲೆ ಬೊಕ ಇಂದು ಐನತ್ತು ಬೇಗ ಬರ್ಪುಂಡು ನೀರ್ದ ಮಿಡಿಲ್ದ ಮಾತು ಒಳ್ಳೆಯರು ಮಸ್ತ್ ಬಂಗ ಬೈತು 31 ಶೂಟ್ ಆಂಡು ಮಸ್ತ್ ಬಂಗ ಆತುಂಡು ದಾಪಂಡ ಡ್ರೈ ಪ್ಯಾಡ್ ಮಿಸ್ ಆತುಂಡು ಸ್ಟ್ಯಾಂಡ್ ದಾಲ ಇಜ್ಜುಂಡು ಅವು ಪತಂಜಲಿ ಡ್ರೈ ಪ್ಯಾಡ್ ಇತ್ತು ಅವು ಎಂಚ ಅವು ಇತ್ತೆ ವೀಡಿಯೋ ಮಲ್ಪೆರೆ ಯಾಕಡೆ ಮಿಸ್ ಅಂಡು ಸೀನ್ ಕ್ಯಾಮರಾಮ್ಯಾನ್ ಬೇರೆ ಮಲ್ತಿನತ್ತ ಅವೆಂಚ ಮಲ್ತೀನಿ ಅವೆಂಕಲ್ ನಾವು ಹೊಸತ್ತು ಬೆದ್ದಿರ್ದ ಡ್ರೈ ಪ್ಯಾಡ್ ಓಡಿತ್ತು ನಮ್ಮ ಬೇರೆ ಕಾಂಟ್ಯಾಕ್ಟ್ ಉಂಟು ರಕ್ಷಿದ್ರ ಬಂಡ ಉಂಡು ಬಾಕ ಪತಂಜಲಿ ಅವು ಬೆದಿರ್ದ ಕೋಲ್ಡ್ ಮಾತ ಮೂಲ ಎಡ್ಡೆ ಪ್ಲೇಸ್ ಉಂಡು ಆಕ್ಷನ್ ಸೀನ್ಗೆ ಮಾತ ಆ ಮಾರನೇ ಮಿದ ಟೊಪ್ಪಿ ಮಾತ ಉಂಡು ಮುಲ್ಪ ಏನ್ಲೆ ಮುಲ್ಪ ಕಾಂಟ್ಯಾಕ್ಟ್ ಮಲ್ತಿನ ಉಂಡು ತಪ್ಪಿ ಬೊಕ ಇಂದು ಸೀನ್ ಗಿರ್ಗಿಟ್ ಮೂವಿ ಮಲ್ತಿನ ಒಂಜಿ ಎಂತ ಒಂಜಿ ಸಾಂಗ್ ಉಂಡು ಗಿರ್ಗಿಟ್ ಮೂವಿದ ಅವು ಮುಲ್ಪನೆ ಆಯ್ನಿ ಬೊಕ ಆ್ಯಕ್ಷನ್ ಮೂವಿ ಆ್ಯಕ್ಷನ್ ಮಲ್ಪಿನಂಡ ಎಡ್ಡೆ ಪ್ಲೇಸ್ ಭಯಂಕರ ಉಂಡತ್ತೆ ಏತು ಲಾರಿ ಟಿಪ್ಪರ್ ಮಾತ್ರ ಉಂಡು ಗುಜರಿಗೆ ವಾಡ್ನತ್ತು ಅಂಡ್ಲ ಅಂಚನೆ ಗುಜರಿಗೆ ವಾಡ್ನ ಲೆಕ್ಕನೆ ಉಂಡು ಸಬಕ ರೈಸ್ ಮಲ್ಪೋಡು ಸಬಕ ರೈಸ್ ಮಲ್ತದು ಮಾತಾಡ್ಲ ಶಾರ್ ಮಲ್ಪೋಡು ಶಾರ್ ಮಲ್ಪಿಂದ ಬಂಡ ಇಂಕೊಂಚೂರು ವ್ಯೂಸ್ ಅವಡು ಐಕ್ಕೆ
ಎಂಗೊತ್ತೆ ಕಾಸ ಆವಡು ಅದು ಎಂಗೊತ್ತೆ ಕಾಸ ಆವಡು ಯೂಟ್ಯೂಬ್ ಒಂದು ವ್ಯೂಸ್ ಆವಡು ಬೇರೆ ಒಂದು ಕಾಸು ಆವಡು ಅಚ್ಚದಾಲಿಜ್ಜಿ ಕಲಾಸ ಆಂಡ್ಲ ಫುಲ್ ಶೇರ್ ಮಾಡ್ಪ್ಲೆ ಇಂದು ಐನತ್ತು ಬೇಗ ಸಾಂಗ್ ಯಾಪ ಬರಿಯ ಸಾಂಗ್ ಹೌದಿನ ಓಡಾತ್ರಿ ಎಂಗ್ಲ ಡೈರೆಕ್ಟರ್ ಪನೋಡದೆ ನರಕಾರ ಪೌಂದುಲ್ಲೆ ಬಂಜಿಗೆ ದಾಲ ಕೊಡ್ತಿಜೆ ಅಂದು ಮಧ್ಯಾಹ್ನ ಪದ್ರಡಾರೆ ಹತ್ತು ಫಸ್ಟ್ ಚಾಂಡ್ ಬಗೋಡೆ ಬಂಜಿ ಕೊರ್ಪುಡಿ ಆತು ಒಂಜರೆ ಅಂಡತ್ತ ಒಣಸಿಜ್ಜಿ ಲೆಕ್ಕಡು ಬಿರಿಯಾನಿ ಮತ್ತೆ ಬೋರ್ಡ್ ಎಲ್ಲ ಕಡೆ ಬೇಬೆ ಕ್ಯಾಟ್ರಿಂಗ್ ಬಂತೆ ಬೈಜಿನಲ್ಲ ಇನಿ ಬರುವ ಆಡ ಬೋಡ್ಚ ಬೆಚ್ಚವೇರು ಎಂಚ ಉಂಟು ನಮ್ಮ ಶೂಟಿಂಗ್ ಮುಲ್ಪದ ಅಂದು ಮಸ್ತ್ ಬಂಗುಂಡತ್ತೆ ಅಪ್ಪ ಮುಲ್ಪದ ಒಂಜಿ ಕಚ್ಚರ ಉಂಡು ಒಂಜಿ ಡ್ರಾಪ್ ಆರ್ಂಡ ಜೀವ ಇಪ್ಪಂತ ಅಂಚಿನ ನೀರು ಎಂಗ್ಲ ಟ್ಯಾಂಕರ್ಗ್ ಮೇಕಪ್ ಆವೊಂದುಂಡು ಮುಲ್ ಟ್ಯಾಂಕರ್ಗ್ ಮೇಕಪ್ ಆವೊಂದುಂಡು ಟ್ಯಾಂಕರ್ಗೆ ಮೇಕಪ್ ಒಂದುಂಟು ದಯಪಂಟ ಅವು ಮೇಕಪ್ ಮಲ್ಪುನಾರೆ ಮೇಕಪ್ ಮಾಡಿ ಉದೇ ಉದಾಹರಣೆ ಮಲ್ಪುನಿಗೆ ಮೇಕಪ್ ಕ್ಯಾಮರಾ ಮ್ಯಾನ್ ಬೊಕೊಂಜಿ ವಿಷಯ ನಮ್ಮ ಸ್ವಚ್ಛ ಮಂಗಳೂರದ ಒಂಜಿ ನಿಜ ಮುಖವಾಡ ನಾನು ತೋಜಾವೆ ಕರೆಕ್ಟ್ ತೋಲೆ 1 ಮಿನಿಟ್ ನಾವು ಫೋನ್ ದಿಲ್ಲ ಆಡೆಗೆ ಭಾರಿ ಎಡ್ಡೆ ಪ್ಲೇಸ್ ಈ ಪ್ಲೇಸ್ ಏತು ಮೀನುಂಡ ಶಾಸಕೀಯರ್ನ ಬೇಲೆ ಬಾರಿಸಿ ಹೋಗತ್ ಅಂದು ನಮ್ಮ ಫ್ರೆಶ್ ಅಫೇರ್ ಸ್ವಿಮ್ಮಿಂಗ್ ಅಲ್ಪೇರ್ ಎಡ್ಡೆ ಪ್ಲೇಸ್ ಮೂಳು ಬೂರ್ದ ಶಾಸಕೀಯರ್ ಎತ್ತು ನಡೆ ಮುಟ್ಟ ನೀನು ಒಂದು ಶೇರ್ ಮಾಡ್ಬಿಡು ಅದು ತೋಜುಂಡು ಆಗಡದಾಲ ದಿಕ್ಕದ್ದು ಶಾಸಕೀಯರ್ನ ಹೊಸ ಪ್ರಾಜೆಕ್ಟ್ ಉಂಟು ಹೊಸ ಪ್ರಾಜೆಕ್ಟ್ ಅಪ್ಪ ಎಂಚ ಕಪ್ಪು ಕಪ್ಪು ಉಂಡಿ ಅಂದು ಭಯಂಕರ ನೀರು ಅವೆ ಹೊರ ಬೂರಿಂಡದೆಲ್ಲ ತಿಕ್ಕಂದು ಹತ್ತು ಜೀವ ಇಪ್ಪಂದು ಅಂಚೆ ನೀರು ಭಾರಿ ಕೆಮಿಕಲ್ ಅದು ಇಪ್ಪೋಡು ಐ ಥಿಂಕ್ ಅಂಚನೆ ಉಂಡು ಕೆಮಿಕಲ್ದ ನೀರು ಲೆಕ್ಕ ಒಂಜಿ ಅವೇನು ಕ್ಲೀನ್ ಮಾಡ್ತಾರೆ ಆಪುಜ ಇಪ್ಪಡು ಮಲ್ಲಿಜ್ಜಿ ಪಂದು ಸುಕ್ಕ ಇಜ್ಜಿ ಅವತ್ತಿ ನಮ್ಮ ಮುಲ್ಪದ ಶಾಸಕರೇರು ಗೊತ್ತಿಜ್ಜಿ ಎಂಕ್ ಏರು ಹೋಂದಿಲ್ಲ ನಮಗ್ ಶುಗರ್ಲೆಸ್ ಶುಗರ್ಲೆಸ್ ಆವಡು ಶುಗರ್ಲೆಸ್ ಕರ್ಮು ಜ್ಯೂಸ್ ಬೋಡ ಡೈರೆಕ್ಟ್ ಶುಗರ್ ಉಂಟು ಶುಗರ್ ಶುಗರ್ಲೆಸ್ ಕರ್ಮ್ ಜ್ಯೂಸ್ ಬರ್ತದೆ ಬೇತೆ ಶುಗರ್ ಬಾಡ್ ನಾ ಬುಜ್ಜಿಗೆ ಯಾರಿಗೆ ಐಕದು ಶುಗರ್ಲೆಸ್ ದೊಂಬುಡು ಮೋನೆ ದೋಜ್ಜಿ ಮೋನೆ ಒಂಜಿ ನಮ್ಮೋನೆ ಉಂಡು ದಾತ ಮಲ್ಪಿನಿ ದೊಂಬುಗೆ ಅಂಚಿಜಿ ತಿರುಗಿನತ ಅಪ್ಪ ಇನ್ನ ಒಂಜಿ ಖುಷಿಟ್ಟು ನಮ್ಮ ಕ್ಯಾಮರಾ ಮ್ಯಾನ್ ಫಿಲ್ ಒಂದು ಒಳ್ಳೇದು ಈತನ ಡೈರೆಕ್ಟರ್ ನರಕಾರ ಪೈ 3 ಗಂಟೆ ಒಂದು ಹೊತ್ತು ಮನಸ್ಸು ಕೊಡ್ತಿಜಿ ನಲ್ಲ ಸಪೋರ್ಟ್ ಮಾಡ್ಬೋದೆ ನಮ್ಮ ಕ್ಯಾಮರಾದ ಪುದರ ಬಾಂಡ್ಲೆ 58 mm ಓ ಏ ಕ್ಯಾನನ್ನ ಇದು ಕ್ಯಾನನ್ ಇಲ್ಲಿಯ ಕ್ಯಾನನ್ ಓಕೆ ಇಕ್ಕಡು ಶೂಟಿಂಗ್ ಆದಿತ್ತು ಒಂಜಿ ಪ್ಯಾಕಪ್ ಅಂಡ್ ಎಂತ ಉಂಡು ಶೂಟಿಂಗ್ ಎಂಚ ಬಂಗೊಂಡು ತುಯ್ಯರ ಕಷ್ಟ ಮೂಜಿ ಮಿನಿಟ್ ಖಾಲಿ ಒಂಜಿ 3-4 ಮಿನಿಟ್ ಸಾಂಗ್ ಅಂಡ ಖಾಲಿ 3 ನಿಮಿಷದ ಶೂಟಿಂಗ್ ಏತು ಭಂಗ ಉಂಡು ಅಂದ್ರೆ ಜನಕ್ಲೇ ಗೊತ್ತು ನಮ್ಮ ಜನಕ್ಲು ಉಳ್ಳೇರು ಒಂಚೂರು ಪಾತ್ರ ಯಾನ ಕಯ್ಯಾರ್ ಕಾಸರಗೋಡು ಕೊಲ್ಯದ ಕೊಲ್ಯದವ್ರೆ ಎಂಚಾಣ ಇಂಥ ಶೂಟಿಂಗ್ ಪೂರ ಅದು ಕುಡಂಟ ಮಕ್ಕಳಿಗೆ ಅದು ಪೊಣ್ಣನ್ನು ಕಟ್ಬಿಡಿ ಎಂಚಾಣ ಶೂಟಿಂಗ್ ಪೂರ ನೀರು ಪೂರ್ಣ ಕ್ಲೀನಿಂಗ್ ಎಂಗ್ಲಿ ಗೊತ್ತಾನು ಮಾತ್ರ ಕುಡಿತಾಗ ತೂಯ್ಬೇಕು ಎಂಗ್ಲಿ ಗೊತ್ತಾವು ಮುಂಚಿನ ಅಂದು ಎಪ್ಪಡು ಶೂಟಿಂಗ್ ಆಂಡ್ ಪ್ಯಾಕಪ್ ಆಂಡ್ ಲಾಸ್ಟಿಗೆ ಒಂಜಿ ಪನೋಡೆ ನಿಗ್ಲಿಗೆ ಈ ವಿಡಿಯೋ ಇಷ್ಟ ಅಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಮ್ಗೆ ಸಪೋರ್ಟ್ ಮಲ್ಪಲೆ ನೆಕ್ಸ್ಟ್ ಬೇತೆ ವಿಡಿಯೋ ತೂಕ ಆತನೇಟ ಬಾಯ್